ಹಾಯ್ ಹಲೋ ನಮಸ್ತೆ ಪ್ರ್ಯಾಂಕ್ ಕಾಲ್ದ 14ನೇ ಎಪಿಸೋಡ್ಗೆ ನಮ್ಮ ತಮೋಕ್ಯದ ಬಂದಲಿಗೆ ಉಡಲ್ ದಿಂಜಿ ಸೊಲ್ಮೇಲೆ ಸಣ್ಣ ಒಂದಿಲ್ಲ ಇನಿತ 14ನೇ ಎಪಿಸೋಡು ಪ್ರ್ಯಾಂಕ್ ಅವ್ರು ಉಲ್ಲೇರು ಆರ್ನ ಪುದರ್ ಪ್ರಭಕರ್ ಬೆಳವಾಯಿ ಬಂದು ತುಕತೆ ಅರೆ ಕಾಲ್ ಮಲ್ತದು ಐರ್ ದುಂಬು ಏರ್ಪುರೆಯನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಅಕುಲು ಆಯ್ನಾತ್ ಬೇಗನೆ ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪೊಡು ಬಂದು ಕೇನೊಂದಿಲ್ಲ ಇದ ಮುಟ ಇಂಚ ಸಪೋರ್ಟ್ ಮಲ್ದರ ಅಂಚೆನೆ ನಾನು ದುಂಬಾಗ್ಲ ಇಂಚೆನೆ ಶೋ ಕುಡು ಸಪೋರ್ಟ್ ಮಲ್ಪಲೆ ಬಂದು ಕೇನೊಂದಿಲ್ಲ ಓಕೆ ಅರೆಗೆ ಕಾಲ್ ಮಲ್ ತೂಕತೆ ಆರು ಪ್ರ್ಯಾಂಕ್ ಆಪೆರ ಇಜ್ಜ ಬಂದು ಪ್ರಭಕರ್ ಬೆಳುವಾಯ್ ಪ್ರಭಕರ್ ಬೆಳು ರಿಂಗ ಒಂದುಂಟು. ಹಲೋ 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 ಹಾಂ ಪ್ರಭಕರ್ ಓಲ್ಲರ್ ಯಾನಿ ಸಚಿನ್ ಯಾನ್ ಸಚಿನ್ ಯಾನಿ ಬೆಳುವಾಡ್ತೀರಿ ಓಲ್ಲರ್ ಬಲ್ಲೆ ಅಂದೆ ಅತ್ತು ಇಲ್ಲಗ ಸಾಮಾನು ಪಾಡ್ರೆ ಬಂತೇರು ಒಂದು ಅಂಚದು ಫೋನ್ ಮಾಡ್ತೀನಿ 7 ಗಂಟೆ ಬಾರ್ಡು ಅವು ಇಲ್ಲಾಡು ಏನೋ ಫಂಕ್ಷನ್ ಉಂಟು ಬಂತೇರು ಇಲ್ಲಾಡು ಏನೋ ಎಂಚಿನ ಪೂಜೆನ ಉಂಟು ಪಂಟಾರಪ್ಪ ಅಂಚ ಸಾಮಾನು ಆರ್ಡ್ರ್ ಮಲ್ದೇರು ಮುಲ ಅಂಗಟ್ಟು ಸಾಮಾನು ಬಂದು ಪೋತೀರು ಅಂಚದು ಎಂಕುಲು ಟೆಂಪೋ ಹೊಡಿತೆ ಲೋಡ್ ಮಾಡ್ತದ್ದು ಬರೋದಿಲ್ಲ ಒಡೆ ಓ ಬಲ್ಲೆ ಸಚಿನಿ ಇಲ್ಲಕ್ಕೆ ಪುರ ಎಂಕುಲು ಸಾಮಾನು ಪಾಡೊಂದಿತ್ತತೆ ಅಂಗಡ್ದ ಇರ್ದ ಅದೇ ಗುರ್ತೈಜಲ ಕಾಲ್ಪಾರು ಇಲ್ಲಡೆ ಒಂದು ಫಂಕ್ಷನ್ಗೆ ಅಂದು ಸಾಮಾನು ಬಂತೇರು 2 ಗೋಣಿ ಸಕ್ಕರೆ ಬೊಕ್ಕ 1 ಗೋಣಿ ಉಪ್ಪು ಬೊಕ್ಕ 5 ಕಿಲೋ ಮುಂಚಿ ಬೊಕ್ಕ 10 ಕಿಲೋ ಚಾತ ಪೊಡಿ ಬೊಕ್ಕ 2 ಪ್ಯಾಕೆಟ್ ಪೇರ್ದ ಪೊಡಿ ಪೂರ ಬಂತೇರು ಮಸ್ತುಂಡು ಐಟಮು ಎಂಕುಲು ಮುರಣೆ 6 ಪಂಡೇರು ಎಂಕ್ಲೆ ಕೊನರ ಬಂಗ ಹಾಪುಂಡು ಅತ್ತ 6 ಪಂಡೇರು ಎಂಕ್ಲೆಗೆ ಕೊನರ ಬಂಗ ಹಾಪುಂಡು ಅಂದ ಐಕೆ ಎಂಕುಲು ಪಂಡೆ ಇಜ್ಜಿ ಎಂಕುಲು ಇಲ್ಲಾಗ ಎತ್ತಾವ ಬಂದು ಎಂಕುಲು ಇತ್ತ ಟೆಂಪೋಟ್ ಲೋಡ್ ಮಾಡ್ದ ಓಲು ಒಡೆಗೆ ಅಂದದ್ದು ಅಲ್ಲ ಪಂಪ್ತಿಜೀರು ಒಲ್ಪ ಲೊಕೇಶನ್ ಕೊಡ್ತಿಜೀರು ನಂಬರ್ ನಂಬರ್ ಕೊಡ್ತೇರು ಈರೆಗೆ ಫೋನ್ ಮಾಡಿ ಪರವಂಡೇರು ಅಂದ ಸ್ವಾಮಿ ನಂಬರ್ ಕೊಡ್ತೇರು ಈರೇ ಫೋನ್ ಮಾಡ್ತದ ಪಂಡೇರು ಆರು ಲೊಕೇಶನ್ ಪಂಪೇರು ಬಂದು ಇಲ್ಲಕ್ಕಂತ ಪಾಡ್ಲೆ ಅಂದು ಕಾಸ್ಲ ಕೊಡ್ತಿಜೀರು ಅವತ್ತಂದೆ ಅಂದ ಅವೇ ಇರಡಕ್ಕೆ ಏನ್ರ ಬಂಡೇರು ಬೊಕ್ಕ ಸಾಮಾನು ಇಲ್ಲಕ್ಕಂತ ಪಾಡ್ರೆ ಬಂಡೇರು ಕಾಸಾರು ಪ್ರಭಕರಡಕ್ಕೇನ್ಲೆ ಆಯ್ ಕೊರ್ಪೆ ಬಂಡೇರು ಇಲ್ಲಾಗ ಸಾಮಾನು ಅಂದತೆ ಬೇಳುವ ಬಸ್ ಸ್ಟ್ಯಾಂಡ್ ತಲುಪಿ ಏನೇ ಗೊತ್ತು ಏನ ಫಂಕ್ಷನ್ ಉಂಟು ಪಂಡೇರು ಎಂಗ್ಲೆ ಹಾಂ ಪಾತಿರ್ನು ಪ್ರಭಾಕರತೆ ಪಾತಿರ್ನು ಪ್ರಭಾಕರತೆ ನಂಬರ್ ಕರೆಕ್ಟ್ ಅತೆ ಹಾಂ ಅವೇ ಅಂದೆ ಅವತ್ತು ಇಲ್ಲಾಗ ಪಂಡೇರು ಪೂಜೆ ಉಂಡು ಪಂಡು ಈತ್ ಪುರ ಸಾಮಾನ್ದ ಲೀಸ್ಟ್ ಕೊಡ್ತೇವೆ ಒಂದು 15 ಐಟಮ್ ಉಂಡು 6 ಪಂಡೇರು ಅಣ್ಣ ಎಂಕ್ಲೆಗೆ ಇಲ್ಲ ಮುಟ್ಟ ಕೊಂಡ್ರೆ ಬಂಗ ಹಾಪುಂಡು ಎತ್ತವನು ಒಂದು ವ್ಯವಸ್ಥೆ ಮಲ್ಪೊರಕೇಂಡ್ರಿ ಐಕ ಮಲ್ಲೆಜ್ಜಿ ಎಂಕುಲು ಎತ್ತವ ಒಂದು ಹೆಂಗೆ ನಂಬರ್ ಕೊರ್ಲಕೇಂಡೆ ಐಕ್ ನಂಬರ್ ಕೊರಿಯರ್ ಅರೆ ಫೋನ್ ಮಲ್ಪಲೆ ಆರು ಲೊಕೇಶನ್ ಪೂರ ಪಂಪೇರು ಬೊಕ್ಕ ಕಾಸ್ಲ ಆರು ಕೊರ್ಪೇರು ಬಂಡೇರು ಬೊಂಬೆ ಇಡ್ಲೇರು ಬಂದು ಹೆಂಗೆ ಗೊತ್ತಜಿ ಹೆಂಗೆ ಬಂತಜೀರು ಅವ ಇಲ್ಲಾಡ್ ಪೂಜೆ ಉಂಟು ಬಂಡೇರು ಅಂಚದ ಎಂಕುಲು ಗಾಡಿ ಲೋಡ್ ಮಾಡ್ತಿತ್ತ ಮುಲ್ಪ ಅರ್ಧ ಮೇಟ್ ಆತನೆ ಪೂಜೆ ಪೂಜೆ ಅಂದೆ ಬೊಕ್ಕ ಒಂದು ಇಜ್ಜಿ ಬೇತೆರ ನಂಬರ್ ಅಂಡ ಪುದರ್ ಎಂಚ ಒಂಜೆಲ್ಲ ಕಾಪು ಪಲ್ಲೆ
ಓನ್ಲಿ ಅಸಲು ಬೇಜಾರ ಕನ್ಫ್ಯೂಷನ್ ಅವನದನ್ನ ಇರೈ ಪ್ರಭಾಕರ್ ಬೇಳವಾಯತೆ ಪ್ರಭಾಕರ್ ಅಂದು ಬೆಳವಾಡಿ ಏನು ಒಯ್ಯತ್ತದೆ ಬೇಚಕಲ್ಲಿ ಉಳ್ಳೇರು ಅಂದೆ ನಮಸ್ತೆ ನಮಸ್ತೆ ಪ್ರಭಾಕರ್ ಅಣ್ಣ ಎಂಚಲ್ಲರು ಎನ್ನ ಬುಧರ್ ಕೀರ್ತಿ ಕಾರ್ಕಳ ಬಂದು ನಮಸ್ತೆ ಅಣ್ಣ ಎನ್ನ ಫ್ರಾಂಕ್ ಕಾಲ್ದ 14ನೇ ಎಪಿಸೋಡು ಫ್ರಾಂಕ್ ಆಯಾರು ಅಂದೆ ಕೆಲಸದ ಡ್ಯೂಟಿ ಅನಿಸಿ ವಾಟ್ಸಪ್ ಕಾಲ್ ಎಂತ ಕೂಡ ಕೇಂದ್ರೆ ಸೇವ್ ನಂಬರ್ ഉണ്ട് ನಂಬರ್ ಎಂಚಲ್ಲರು దాని ಬೇಜಾರಲ್ಲಿ ಪಡ್ಚಿ ಜಸ್ಟ್ ಒಂದು ತಮಾಷೆಗೆ ಕುಶಾಲಗೋಸ್ಕರ ಮಾಡ್ತೀನಿ ಓಕೆ ಇಂಚೆನ ಸಪೋರ್ಟ್ ಮಲ್ತಂದು ಉಪ್ಪುಲೆ ಒಂದು ಶೇರ್ ಮಲ್ಪುಲೆ ఒక ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಒಂಜಿ ನಮ್ಮೊಂಜಿ ಪರವೋಡು ಇತ್ತಿತ್ಲ ಒಂಜಿ ನಮ್ಮ ತುಳುನಾಡದ ಒಂಜಿ ಮೋಕ್ಯದ ಜನಕುಲು ಮಸ್ತ್ ಎಂಕ್ಲೆಗ್ ಪೂರ ಸಪೋರ್ಟ್ ಕೊರೊಂದುಲ್ಲೇರು ಇಂಚೆನೆ ಉಪ್ಪಾಡು ಮೋಕೆ ಉಪ್ಪಾಡಣ್ಣ ಓಕೆ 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 ಥ್ಯಾಂಕ್ ಯು ಪ್ರಭಾಕರ್ ಥ್ಯಾಂಕ್ ಯು ನೆಕ್ಸ್ಟ್ ಎಲ್ಲೆಲ್ಲ ವಿಡಿಯೋ ರಿಲೀಸ್ ಮಲ್ತೊಂದುಲ್ಲೆ ಥ್ಯಾಂಕ್ ಯು ಸೊ ತೂಲೆ ಸಪೋರ್ಟ್ ಮಲ್ಪುಲೆ ಓಕೆ ಥ್ಯಾಂಕ್ ಯು ತುಯಾರ ಬಂದುಲೆ ಇಂಚ ಫ್ರ್ಯಾಂಕ್ ಆಯರು ಓಕೆ ಬಂದುಲೆ ಇಂಚಿನ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ ಮಸ್ತ್ ಖುಷಿ ಆಂಡು ನಿಕ್ಕುಲ್ಲ ಇಂಚಿನಿಗೆ ಖುಷಿ ಟುಪ್ಪುಲೆ ಜಸ್ಟ್ ಎಂಜಾಯ್ ಮಲ್ಪುಲೆ ಒಂದೆಟ್ಟು ದಾಲ ಏರ್ಲ ಬೇಜಾರು ಮಲ್ಪರೆ ಅಲ್ಲಿ ಒಂದೊಂದು ಜಸ್ಟ್ ಒಂಜಿ ಗಮ್ಮತ್ತಿಗೋಸ್ಕರ ಒಂಜಿ ತಮಾಷೆಗೋಸ್ಕರ ಒಂಜಿ ಕಾಮಿಡಿ ಟೈಪು ಮಲ್ತೊಂದುಲ್ಲೆ ಇಂಚಿನ 14ನೇ ಎಪಿಸೋಡ್ ಮುಟ್ಟ ಭಾರಿ ಶೋಕುಡು ಆಂಡು 14ನೇ ಎಪಿಸೋಡ್ ನೆಕ್ಸ್ಟ್ ಎಪಿಸೋಡ್ಲ ನಿಕ್ಕುಲು ಇಂಚಿನ ಒಂದು ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ ಥ್ಯಾಂಕ್ ಯು ಸೋ ಮಚ್ ಸೋಲ್ಮೇಲು ಟೇಕ್ ಕೇರ್ ಬಾಯ್.